ಸೊ ವೀಕ್ಷಕರೇ, ಡೈರಿ ಡೇ ಬಲೆ ತಿಳಿಪಾರೆ ಕಾರ್ಯಕ್ರಮದ ಆಡಿಷನ್ ರೌಂಡ್ ಸಖತ್ತಾಯಿನ ಪರ್ಫಾರ್ಮೆನ್ಸ್ ಕೊಡೋದು. ಫಸ್ಟ್ ರೌಂಡ್ ಕ್ವಾಲಿಫೈ ಆದ ಮೂಲ ಒಂಜಿ ಸ್ಲೋ ಪಾಯ್ಸನ್ ಲೆಕ್ಕ ಲಾಸ್ಟ್ ಆನಾಗ ಜನಕುಲು ಬೂರು ತೆಲಿಪುನಂಚಿನ ಪರ್ಫಾರ್ಮೆನ್ಸ್ ಕೊರನಂಚಿನ ನಮ್ಮ ಬಾರಿ ಶೋಕದ ಒಂಜಿ ಫ್ರೆಂಡ್ಸ್ ಕುಡ್ಲ ಟೀಮ್ ನಮ್ಮೊಟ್ಟುಗುಂಡು. ಸೊ ಫಸ್ಟ್ ಆಫ್ ಆಲ್ ನಿಕ್ಲು ಫಸ್ಟ್ ಆಡಿಷನ್ ಎಡ್ಡ ಪರ್ಫಾರ್ಮೆನ್ಸ್ ಕೊರದು ಫಸ್ಟ್ ರೌಂಡ್ ಕ್ವಾಲಿಫೈ ಆರ್ ಅಪ್ಪ ಎಂಚ ಫೀಲ್ ಆನ್ ನಿಕ್ಲೆ ಎಂಕ್ಲಿಗೆ ಇತ್ತು ಮೊಲ ಸ್ಟೇಜ್ ದಿಕ್ಕಿದಿನ ಶುರು ಓಕೆ ಒಕ್ಕ ಐಟ್ಲ ಜನಕುಲು ಎಂಕುಲು ಮಂತಿನ ಪ್ರಯತ್ನಕ್ಕೆ ಹಾಕ್ಲ ರೆಸ್ಪಾನ್ಸ್ ಇತ್ತನದೆ ಎಂಕಲ್ ಅವೇ ಪನೊಂದು ಪೋಂತ ಗಾಡಿ ಪೋನಾಗಲ್ಲ ದಾದಾನ ಎಂಕುಲು ಬರ್ಪಿನೆಟ್ ಇಜ್ಜನ್ರಿ 99% ಒಕ್ಕ ಮೆರ್ನ ರಂಜನ್ ಒಂಜಿ ಫೋರ್ಸ್ ಬರ್ತೀನಿ ಕ್ರಿಕೆಟ್ ನಾರಿಗೆ ಮಸ್ತ್ ಥ್ಯಾಂಕ್ಸ್ ಪನೋಂತೆ ಮಸ್ತ್ ಖುಷಿ ಅನ್ ಮಾರಿಡೆ ಬರ್ತದ ಅಂಚ ಓಕೆ. ಸೊ ಇರಾಗಂತೂ ಮಸ್ತ್ ಫ್ಯಾನ್ಸ್ ಉಳ್ಳಾರ. ಬಟ್ ಈ ಒಂಚೂರು ಪರ್ಫಾರ್ಮೆನ್ಸ್ ಒಂಚೂರು ಉದ್ದ ಅಂಡೆ ಒಂಚೂರು ಬಟ್ ಹೋಲ್ಡ್ ಆನ್. ಸೊ ನಮ್ಮ ಜಡ್ಜಸ್ ಅಂತೂ ತಿಳ್ತೊಂದಿತ್ತಾರೆ. ಬಟ್ ಆಕಲಿ ವಾ ಸಂದೇಶನ್ ಕೊರ್ರೆ ತಿಳ್ತೊಂದಿತ್ತಾರೆ ಬಂದು ಕೆನ್ಗಾಬಲೆ. ಫಸ್ಟ್ ಆಫ್ ಆಲ್ ಒನ್ ಆಫ್ ದ ಬ್ಯೂಟಿಫುಲ್ ಜಡ್ಜ್ ಆಫ್ ದ ಈವ್ನಿಂಗ್ ದರ್ ಇಸ್ ರೋಹಿಲಾ ಮ್ಯಾಮ್. ಎಂಕ್ ನಿಗಲ ಕಾಸ್ಟ್ಯೂಮ್ ಬಾರಿ ಲೈಕನ್ ಥ್ಯಾಂಕ್ಸ್. ಬೊಕ್ಕ ಪಂಚಜಾತಾಲ್ ಎಫೆಕ್ಟಿವ್ ಇತ್ತಿಜ್ ಮಾತ್ರ ನಡು ಜೋಕ್ಸ್ ಲೈಕ್ ಇತ್ತಿನ್. ಓವರ್ ಆಲ್ ದ ಆಕ್ಟ್ ವಾಸ್ ಓಕೆ. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಓಕೆ, ಶಾರ್ಟ್ ಆದ ಸ್ವೀಟ್ ಆದ ಬಂದಿರಿ ಖುಷಿ ಆಂಡ ಇಂಚ. ಓಕೆ, ಸೊ ದ ಸೆಕೆಂಡ್ ಜಡ್ಜ್ ವಿಜಯನಾಥ್ ವಿಠಲ್ ಶೆಟ್ಟಿ. ರಂಜನ್ಲ ಪ್ರವೀಣ್ ಸರ್ ಈ ಸರ್ ಇನ್ನಿತ ಆಕ್ಟಿಂಗ್ ಕಾತೆ ಎಡ್ಡತ್ತಿಸಿ ದೇ ಗೊತ್ತುಂಡೆ ಪೋಯ್ ಸರ್ತಿದ್ ನಿಖಲ್ನ ಆಕ್ಟ್ ಮಸ್ತ್ ಲೆವೆಲ್ ಮಿತ್ತಿತ್ತು ಅಂಚದ ಈ ಸರ್ತಿ ಲೆವೆಲ್ ಒಂದು ತಿರ್ತಿತ್ತು. ಪೋರ್ಚದ ಆಕ್ಟಿಂಗ್ ಭಾರಿ ಶೋಕ್ ಇತ್ತು ನಿಖಲ್ನ. ಈ ಸರ್ತಿ ನಿಖಲ್ನ ಸ್ಟೋರಿಲ ವಾಸ್ ಓಕೆ ಪನ್ನಗ ಏನು ಎಡ್ಡೆ ಅನ್ಪೆ ಏನು ಹಾಲ್ ಬರ್ಬೋ ಮತ್ತು ಪಂಚಸ್ ಮಸ್ತ್ ಕಮ್ಮಿ ಇತ್ತು. ಪಂಚಸ್ ತೆಲ್ಕೆ ಬರ್ನಿತ್ತು ಜಿ ನಿಖಲ್ನ ಆಕ್ಟಿಂಗ್ ಬೊಕ್ಕ ನಿಖಲ್ನ ಬೊಕ್ಕ ಡೈಲಾಗ್ ಡೆಲಿವರಿ ಪೂರ ಭಾರಿ ಲೈಕ್ ಉಂಡು ಬೊಕ್ಕ ಕೆಮಿಸ್ಟ್ರಿಲ ಲೈಕ್ ಉಂಡು ನಿಖಲ್ನ. ಎನಿವೇ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಎನಿವೇಸ್ ನಮ್ಮ ವಿಜಯನೇ ಬಂದಿರು ಪಂಚಸ್ ಒಂಚೂರು ಕಮ್ಮಿ ಇತ್ತು ಬಂದು. ಸೊ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್, ಸೊ ಮೇರೆ ಒಂಜು ವೇಳೆ ಎಡ್ಡ ಕಮೆಂಟ್ ಕೊರಿಯರ್ ನಾಡ ನೆಕ್ಸ್ಟ್ ಆನ್ ಪೋಪುನ ಗ್ಯಾರಂಟಿ. ಸೊ ಇಂಚ ಪತನ್ಲಿ ಅವರ ಇಂಚ ಪತನ್ಲಿ ಪತಂಜರೆ ಕಾನ್ಫಿಡೆಂಟ್ ಉಲ್ಲರ್ ನೀ ಅಂಚತ್ತ ಸರ್ ಆಕಲ್ ರಾಂಗ್ ಬಂಪಿನ ಎಂಕಲ್ ಎಡ್ಡೆ. ಓಕೆ, ಬಟ್ ಯಾಮ್ ಪತನ್. ಓಕೆ, ಒನ್ ಆಫ್ ದ ವೆರಿ ಎಕ್ಸ್ಪೀರಿಯನ್ಸ್ ಜಡ್ಜ್ ಭೋಜನ ಎಡ್ಡೆ ತೈನ ಮಟ್ಟಿಗೆ ಎಲ್ಲ ಎಡ್ಡೆ ಕಲಾವಿದರು ಇತ್ತೆ ಬೊಲ್ಪು ಬರ್ಪಿನಂಚಿನ ಎಡ್ಡೆ ಒಂಜಿ ಆರ್ಟಿಸ್ಟ್ ಅರ್ಜನ್ನ ಈ ಕಾನ್ಸೆಪ್ಟ್ ಮಲ್ತೀನಿ ರಂಜನ್ ಅಂತ ಅಮಾಸೋರಡನ್ನ ಅರ್ಜೆಂಟ್ ಅದೇ ಕಾನ್ಸೆಪ್ಟ್ ನೆಕ್ ಕರೆಕ್ಟ್ ಸ್ಟಡಿ ಆದ ಮಲ್ದಾರ ಅದು ಅರ್ಜೆಂಟ್ ಮಲ್ದಾರ ಅದೇ ಒಂಚೂರು ಅರ್ಜೆಂಟ್ ಸರ್ ಪಂಡ ಯಾನೊಂಚೂರು ಫ್ರೀ ಇಜ್ಜಾನ್ರಿ ಕರೆಕ್ಟ್ ಗೊತ್ತಾಗ ಫೋನ್ ಉಡೆ ಖಾಲಿ ಪಾತೆ ಇರ್ತದೆ ಸಮ ಈತು ಫೋನ್ ಪಾತಿರದೆ ಈತು ಪೊರ್ಲು ನಿಕುಲು ಪಂಚಸ್ ಕೊಡ್ತಾರೆ ಪನ್ನಗ ಪೊರ್ಲು ಪನ್ನಗ ಫೋನ್ ಪಾತ್ರ ನೆಟ್ಟು ಯಾವ ಬಟ್ నేను ಕರೆಕ್ಟ್ ಸ್ಟಡಿ ಮಲ್ತದು ಪ್ರಾಕ್ಟೀಸ್ ಮಲ್ತದು ಪಂಚಸ್ದ ಬಗ್ಗೆ ಒಂದು ಆಲೋಚನೆ ಮಲ್ತದು ಕರೆಕ್ಟ್ ಮಲ್ದೊಡ ಶೋಕ್ ಮಲ್ದೊರ್ದ ಏನು ಪನ್ನಗ ನಿಕ್ಲೆ ಮಲ್ಪನಂಚಿನ ಆ ಕೆಪಾಸಿಟಿ ಉಂಡು ನಿಕ್ಲೆ. ಥ್ಯಾಂಕ್ ಯು ಸರ್. ಅಂಚದು ಪನ್ನಗ ನನ್ನ ನೆಕ್ಸ್ಟ್ ರೌಂಡು ನಲ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತು ನಿಕ್ಲೇನು ಎಡ್ಡೆ ಮಲ್ಪಡು ನಿಕ್ಲೆ ಎಡ್ಡೆ ರಡ್ಜನ ಎಡ್ಡೆ ಕಲಾವಿದೇರು ಹಿಂಗೆ ಗೊತ್ತುಂಡದೆ ಅಂಚದು ನಲ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ದು ನಾನು ಸ್ಟಡಿ ಮಲ್ತಲ್ಲೇ ನಲ್ಲ ಅಂತ ಪ್ರಾಕ್ಟೀಸ್ ಮಲ್ತಲ್ಲೇ. ಆಲ್ ದ ಬೆಸ್ಟ್. ದೇವರೇ ಥ್ಯಾಂಕ್ ಯು ಸರ್. ಸೊ ಜಡ್ಜಸ್ ನಾಗ್ಲಿ ಮಿಕ್ಸಪ್ ಕಮೆಂಟ್ ಕೊರಿಯರ್ ಖಂಡಿತವಾದ್ಲ. ಸೊ ಪಂಚಸ್ ಒಂಚೂರು ಕಮ್ಮಿ ಇತ್ತು ಪಂಚಸ್ ಕೊರಿಯರ್. ಸೊ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್, ಸೊ ನಿಖಿಲ್ ಲೆಕ್ಕಡು ನಿಖಿಲ್ ಸೆಕೆಂಡ್ ರೌಂಡ್ ಕ್ವಾಲಿಫೈ ಆಪರ ಇದ್ದಾರ. ಲಾಸ್ಟ್ ಕ್ವೆಶ್ಚನ್ ಅವು ಗೊತ್ತು ಸರ್. ಕಾನ್ಫಿಡೆನ್ಸ್ ಬೇಡ ಕಾನ್ಫಿಡೆನ್ಸ್ ಹಿಡಿದು ಮಿತ್ತು ದಾಲೇಜ್ 50-50 ಸರ್. ಓಕೆ, ಲಾಕಿ ಅಜಯ್. ಓಕೆ, ಎನಿವೇಸ್ ಬಾರಿ ಶೋಕ್ ಪರ್ಫಾರ್ಮೆನ್ಸ್ ಫಸ್ಟ್ ರೌಂಡ್ ಕೊರ್ನೇರ್ ದಾರ ನಿಕ್ಲೆಟ್ ಒಂಚೂರು ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇತ್ತು. ಐನರ್ ದಾರ ಒಂಚೂರು ಡಲ್ ಆರಲ್ಲ ಯಾವ. ಎನಿವೇಸ್ ವಿಶ್ ಯು ಆಲ್ ದ ಬೆಸ್ಟ್ ಫಾರ್ ದ ಸೆಕೆಂಡ್ ರೌಂಡ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್.